प्रवाल वैदूर्य मृणाल वर्चसः परिस्फुरत् कुण्डल मौलिमालिनः। हरे कृष्ण माता जी। प्रवाल वैदूर्य मृणाल वर्चसः परिस्फुरत् कुण्डल मौलिमालिनः। हरे कृष्ण माता जी। हरे कृष्ण माता जी। प्रवाल वैदूर्य मृणाल वर्चसा परिस्फुरत् कुण्डल मौलिमालिनः। हरे कृष्ण। हरे कृष्ण माता। प्रवाल वैडूर्य मृणाल वर्चसा परिस्फुरत कुंडल मौलिमालिनः। हरे कृष्ण। हरे कृष्ण माता जी। प्रवाल वैदूर्य मृणाल वर्चसा परिस्फुरत कुंडल मौलिमालिनः। हरे कृष्ण। हरे कृष्ण माता। प्रवाल वैडूर्य मृणाल वर्चसः परिस्फुरा कुंडल मौलिमालिनः। हरे कृष्ण। हरे कृष्ण माता जी। प्रवाल वैडूर्य मृणाल वर्चसः परिस्फुरत् कुंडल मौलिमालिनः। हरे कृष्ण माता जी। हरे कृष्ण। प्रणाल वैदूर्य मृणाल वर्चसा परिस्फुर कुंडल मौलिमालिनः। हरे कृष्ण माता जी। हरे कृष्ण। प्रवाल वैडूर्ಯ ವಿಶೇಷವಾದ ವಜ್ರ ಮೃಣಾಲ ವರ್ಗೀಯ ಕಮಲಗಳ ವರ್ಚಸಃ ಕಿರಣಗಳುಳ್ಳವರು ಪರಿಸ್ಫುರತ್ ಹೊಳೆಯುತ್ತಿರುವ ಕುಂಡಲ ಕರ್ಣಾಭರಣ ಕಿರೀಟ ಮಾಲಿನಃ ಹಾರಗಳನ್ನುಳ್ಳವರು ಅವರಲ್ಲಿ ಕೆಲವರು ಮೈಬಣ್ಣ ಹವಳ ಮತ್ತು ವಜ್ರಗಳ ಪ್ರಕಾಶದಂತಿದೆ. ಅವರು ಶರೀರದಲ್ಲಿ ಕಮಲ ಪುಷ್ಪದ ಲಾವಣ್ಯದಂತಹ ಹಾರಗಳನ್ನು ಮುಡಿದಿರುತ್ತಾರೆ. ಕೆಲವರು ಕರ್ಣಕುಂಡಲಗಳನ್ನು ಧರಿಸಿರುತ್ತಾರೆ. ಭಾವಾರ್ಥ. ಸುಗಂಧಿ ಶೆಟ್ಟಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅಲ್ಲಿ ಸಾರೂಪ್ಯ ಮುಕ್ತಿ ಪಡೆದ ಅಥವಾ ದೇವೋತ್ತಮ ಪುರುಷನ ಶರೀರ ಲಕ್ಷಣಗಳನ್ನು ಹೊಂದಿರುವ ನಿವಾಸಿಗಳಿದ್ದಾರೆ. ವೈಡೂರ್ಯ ವಜ್ರವು ವಿಶೇಷವಾಗಿ ದೇವೋತ್ತಮ ಪುರುಷನಿಗಾಗಿಯೇ ಇರುವುದು. ಆದರೆ ಭಗವಂತನಿಗೆ ಸರಿಸಮಾನವಾದ ಶರೀರವನ್ನು ಪಡೆಯುವುದರಲ್ಲಿ ಮುಕ್ತಿ ಸಾಧಿಸಿದವನಿಗೆ ತನ್ನ ಶರೀರದಲ್ಲಿ ಅಂತಹ ವಿಶೇಷ ವಜ್ರ ಧರಿಸುವ ಅನುಗ್ರಹ ಪ್ರಾಪ್ತವಾಗುತ್ತದೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ನೆಕ್ಸ್ಟ್ ಶ್ಲೋಕ ಪೋಯಿ. ರಾಜಿಷ್ಣು ವೀರ್ಯ ಪರಿತಾ ವಿರಾಜತೆ ರಾಜಿಷ್ಣು ವೀರ್ಯ ಪರಿತೋ ವಿರಾಜತೆ ರಾಜಿಷ್ಣು ವೀರ್ಯಃ ಪರಿತೋ ವಿರಾಜತೆ ಲಸದ್ವಿಮಾನವಲಿಭಿರ್ಮಹಾತ್ಮನಃ ಯೋದ್ಮನಾ ಪ್ರಮದೋತ್ತಮಾದ್ಯುಭಿಃ ವಿದ್ಯುದ್ ಅಬ್ರವಲಿಭಿರ್ಯತಾ ನಾಭಃ.
ರಾಜಿಷ್ಣುಭಿಃ ಪ್ರಾಜಿಷ್ಣುಭಿಃ ಪ್ರಕಾಶಿಸುತ್ತಿರುವುದರಿಂದ ಯಾ ವೈಕುಂಠ ಲೋಕಗಳು ಲೋಕಗಳು ಪರಿತಃ ಆವೃತ್ತವಾಗಿ ವಿರಾಜತೆ ಶೋಭಿಸುತ್ತವೆ. ಲಸತ್ ಥಳಥಳಿಸುವ ವಿಮಾನಗಳು ಅವಲಿವಿ ಸಂದೇಹದಿಂದ ಮಹಾ ಆತ್ಮನ ಭಗವಂತನ ಮಹಾಭಕ್ತರ ವಿದ್ಯೋತ್ಮಾನಃ ಮಿಂಚಿನಂತೆ ಸುಂದರವಾದ ಸ್ತ್ರೀಯರ ಉತ್ತಮ ಮೈಕಾಂತಿಗಳಿಂದ ವಿದ್ಯುತ್ ಮಿಂಚಿನಿಂದೂಡಿ ಮಿಂಚಿನಿಂದೊಡಗೂಡಿದ ಅಭ್ರವಲಿ ಆಕಾಶದಲ್ಲಿನ ಮೋಡಗಳಿಂದ ಆಗಿರುವಂತೆ ಆಕಾಶವು ಅನುವಾದ. ವೈಕುಂಠ ಲೋಕಗಳು ಕೂಡ ನಾನಾ ರೀತಿಯ ಹೊಳೆಯುವ ಉಜ್ವಲ ವಿಮಾನಗಳಿಂದ ಸುತ್ತವರಿಸಲ್ಪಟ್ಟಿವೆ. ಈ ವಿಮಾನಗಳು ಮಹಾತ್ಮರಿಗೆ ಅಥವಾ ಭಗವಂತರ ಭಕ್ತರಿಗೆ ಸೇರಿದವು. ಸ್ತ್ರೀಯರು ದಿವ್ಯ ಬಣ್ಣಗಳಿಂದ ಮಿಂಚಿನಂತೆ ಸುಂದರಿಯರು ಇಲ್ಲವೇ ಇವೆಲ್ಲ ಒಟ್ಟಿಗೆ ಸೇರಿ ಆಕಾಶವು ಮೋಡ ಮಿಂಚುಗಳಿಂದ ಅಲಂಕೃತವಾಗಿದಂತೆ ಕಂಗೊಳಿಸುತ್ತದೆ. ಭಾವಾರ್ಥ. ಸವಿತಾ ಮಾತಾಜಿ, ಸವಿತಾ ಶೆಟ್ಟಿ. హరే కృష్ణ. your voice break అవుతుంది. బ్రేక్ అవుతుంది. హరే కృష్ణ. అయితే ఫైన్. ಕೇಳೋಣ. ಓಕೆ, ಬೆಟರ್. ಓಕೆ, ಓದೋಡೆ ಮಾತಾಜಿ. ಎಸ್ ಓದಿಲ್ಲ ಮಾತಾಜಿ. ಭಗವಂತನ ಮಹಾನ್ ಭಕ್ತರು ಮಿಂಚಿನಂತೆ ಜಾಜ್ವಲಮಾನವಾದ ದಿವ್ಯ ಸೌಂದರ್ಯವನ್ನು ಹೊಂದಿರುವ ಸ್ತ್ರೀಯರೊಂದೊಡಗೂಡಿ ಅವುಗಳಲ್ಲಿರುತ್ತಾರೆ. ವಿಮಾನಗಳಿರುವಂತೆ ಅಲ್ಲಿ ವಿಮಾನಗಳಂತಹ ನಾನಾ ಬಗೆಯ ವಾಹನಗಳು ಇರಬೇಕು. ಆದರೆ ನಾವು ಈ ಜಗತ್ತಿನಲ್ಲಿ ಕಾಣುವಂತೆ ಅವು ಯಂತ್ರಚಾಲಿತವಲ್ಲ, ಏಕೆಂದರೆ ಅಲ್ಲಿ ಪ್ರತಿಯೊಂದು ಶಾಶ್ವತ ಜ್ಞಾನಾನಂದಮಯ ಲಕ್ಷಣ ಹೊಂದಿರುವುದಾದ್ದರಿಂದ ವಿಮಾನಗಳು ಮತ್ತು ವಾಹನಗಳು ಬ್ರಹ್ಮನ್ನಂತಹ ಗುಣೋಪೇತವೇ ಆಗಿವೆ. ಅಲ್ಲಿ ಬ್ರಹ್ಮನ್ ಹೊರತು ಬೇರೇನು ಇಲ್ಲವಾದರೂ ಅದು ವೈವಿಧ್ಯವಿಲ್ಲದೆ ಕೇವಲ ಶೂನ್ಯ ಎಂದು ತಪ್ಪಾಗಿ ಭಾವಿಸಬಾರದು. ಇಂತಹ ಆಲೋಚನೆಯು ಅಲ್ಪಜ್ಞಾನದಿಂದ ಉಂಟಾದದ್ದು. ಇಲ್ಲವಾದಲ್ಲಿ ಯಾರೊಬ್ಬರು ಬ್ರಹ್ಮನ್ನಲ್ಲಿ ಅಂತಹ ಶೂನ್ಯದ ತಪ್ಪು ಕಲ್ಪನೆ ಹೊಂದಿರಲಾರರು. ವಿಮಾನಗಳು ಸ್ತ್ರೀ ಪುರುಷರು ಇರುವಂತೆ ವಿಶಿಷ್ಟ ಗ್ರಹಕ್ಕೆ ತಕ್ಕ ಹಾಗೆ ನಗರಗಳು, ವಸತಿ ಗೃಹಗಳು ಮತ್ತು ಇತರ ಎಲ್ಲಾ ವಸ್ತುಗಳು ಇರಬೇಕು. ಯಾರೊಬ್ಬರು ಈ ಜಗತ್ತಿನಿಂದ ಅಪರಿಪೂರ್ಣತೆಯ ಕಲ್ಪನೆಯನ್ನು ದಿವ್ಯ ಲೋಕಕ್ಕೆ ಒಯ್ಯಬಾರದು. ಮತ್ತು ಈ ಮೊದಲು ವಿವರಿಸುವಂತೆ ಕಾಲ ಇತ್ಯಾದಿಗಳ ಪ್ರಭಾವದಿಂದ ಸಂಪೂರ್ಣ ಮುಕ್ತವಾದ ವಾತಾವರಣದ ಸ್ವರೂಪವನ್ನು ಗಮನಿಸಬೇಕು. ಹರೇ ಕೃಷ್ಣ. ಮಾತಾಜಿ. హరే కృష్ణ. 14 శ్లోకాల పోయి 15 ముట్ట పోయి ఎల్లి ఆ శ్లోక ఉండు. శ్రీర్యత్ర రూపిణ్య ఉరుగాయ పాదయో కరోతి మానం బుధ విభూతిభిః ప్రేంఖం స్త్రితాయా కుసుమాకరానుభైర్
प्रेमान्विताय कुसुमाकराय गीयमान प्रियकर्म गायति विधीयमाना प्रियकर्म गायत्री ಶ್ರೀ ಶ್ರೀ ಲಕ್ಷ್ಮೀದೇವಿಯು ಲಕ್ಷ್ಮೀದೇವಿಯು ಯತ್ರ ಯತ್ರ ವೈಕುಂಠ ಲೋಕಗಳಲ್ಲಿ ವೈಕುಂಠ ಲೋಕಗಳಲ್ಲಿ ರೂಪಿಣಿ ತನ್ನ ದಿವ್ಯ ರೂಪದಲ್ಲಿ ತನ್ನ ದಿವ್ಯ ರೂಪದಲ್ಲಿ ಮೃಗಾಯ ಉರುಗಾಯ ಭಕ್ತರಿಂದ ಕೀರ್ತಿಸಲ್ಪಡುವ ಭಗವಂತನ ಮಹಾಭಕ್ತರಿಂದ ಕೀರ್ತಿಸಲ್ಪಡುವ ಪಾದಯು ಪಾದಯು ಪಾದ ಕಮಲಗಳಿಗೆಯಲ್ಲಿ ಅಡಿಯಲ್ಲಿ ಕರೋತಿ ಕರೋತಿ ಮಾಡುತ್ತಾಳೆ ಮಾನಂ ಗೌರವಪೂರ್ವಕ ಸೇವೆಯನ್ನು ಗೌರವಪೂರ್ವಕ ಸೇವೆಗಳನ್ನು ಬಹುದಾ ಬಹು ಬಗೆಯ ಪರಿಕರಗಳಲ್ಲಿ ಬಗೆಯ ಪರಿಕರಗಳಲ್ಲಿ ವಿಭೂತಿಭಿ ತನ್ನ ಸಂಗಾತಿಗಳೊಂದಿಗೆ ಕಿಂಖಂ ದುಃಖದ ಉಯ್ಯಾಲೆಯನ್ನು ಶ್ರಿತ ಆಶ್ರಯಿಸಿದ ಕುಸುಮಾಕರ ವಸಂತನ ತುಂಬಿಗಳಿಂದ ಬಿಗಿಯಮಾನ ಆಡಲ್ಪಡುವ ಪ್ರಿಯ ಕರ್ಮ ಪಾತ್ರ ಕಾರ್ಯಗಳನ್ನು ಗಾಯತ್ರಿ ಆಡುತ್ತಿರುವ ಅನುವಾದ ಎರಡನೆಲ್ಲ ಓದುವಾರ ವಸಂತಿ ಪೂಜಾರಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಲಕ್ಷ್ಮೀದೇವಿಯು ತನ್ನ ದಿವ್ಯ ರೂಪದಲ್ಲಿ ಭಗವಂತನ ಪಾದ ಕಮಲಗಳ ಪ್ರೇಮ ಸೇವೆಯಲ್ಲಿ ನಿರತಳಾಗಿದ್ದಾಳೆ. ವಸಂತಾನುಯಾನಿಗಳಾದ ಕಪ್ಪು ಭ್ರಮರಗಳಿಂದ ಪ್ರೋತ್ಸಾಹಿತಳಾದ ಅವಳು ತನ್ನ ಸಹಚರಿಯರೊಡನೆ ವೈವಿಧ್ಯಮಯ ಆನಂದಗಳಿಂದ ಕೂಡಿದ ಭಗವಂತನ ಸೇವೆಯಲ್ಲಿ ನಿರತಳಾಗಿದ್ದಾಳೆ ಹಾಗೂ ಭಗವಂತನ ಲೀಲೆಗಳ ಗುಣಗಾನ ಮಾಡುತ್ತಿದ್ದಾಳೆ. ಹರೇ ಕೃಷ್ಣ ಲಾಸ್ಟ್ ಒಂಜಿಗೆಪ್ಪುಗ ಜಸ್ಟ್ ಅನುವಾದ ಓದಂತ ಹೋಯ್ತು. ಎಸ್ ಬ್ರಹ್ಮದೇವರು ವೈಕುಂಠ ಲೋಕಗಳಲ್ಲಿ ಸಕಲ ಭಕ್ತ ಸಮುದಾಯದ ಒಡೆಯನಾದ ಲಕ್ಷ್ಮೀಪತಿಯಾದ ಸಕಲ ಯಜ್ಞಗಳ ಪತಿಯಾದ ಜಗತ್ಪತಿಯಾದ ಹಾಗೂ ನಂದ ಮತ್ತು ಸುನಂದ ಪ್ರಬಲ ಮತ್ತು ಅರ್ಹಣರಂತಹ ಅಗ್ರ ಸೇವಕರಿಂದ ಸೇವಿತನಾದ ತನ್ನ ಸಮಕ್ಷ ಸಹಚರದಿಂದ ಒಡಗೂಡಿದ ದೇವೋತ್ತಮ ಪುರುಷನನ್ನು ಕಂಡನು. ಎಸ್ ಭಾವಾರ್ಥ ಸುರೇಖಾ ಮಾತಾಜಿ, ಸುರೇಖಾ ಶೆಟ್ಟಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ನಾವು ಒಬ್ಬ ಮಹಾರಾಜನ ಬಗ್ಗೆ ಮಾತನಾಡುವಾಗ ಅವನು ತನ್ನ ಕಾರ್ಯದರ್ಶಿ, ಆಪ್ತ ಕಾರ್ಯದರ್ಶಿ, ಅಂಗರಕ್ಷಕರು, ಸಚಿವರುಗಳು ಮತ್ತು ಸಲಹೆಗಾರರಂತಹ ಆಪ್ತ ಸಹಚರದಿಂದ ಒಡಗೂಡಿಯವರೆಂದು ಸಹಜವಾಗಿಯೇ ತಿಳಿದಿರುತ್ತವೆ. ಹಾಗೆಯೇ ನಾವು ಭಗವಂತನನ್ನು ಕಂಡಾಗ ಅವನೊಂದಿಗೆ ಅವನ ನಾನಾ ಶಕ್ತಿಗಳು, ಸಹಚರರು, ಆಪ್ತ ಸೇವಕರು ಮೊದಲಾದವರನ್ನು ಕಾಣುತ್ತೇವೆ. ಹೀಗೆ ಸಕಲ ಜೀವಿಗಳ ನಾಯಕನಾದ ಪರಮಪ್ರಭು ಭಗವಂತನು ಸಕಲ ಭಕ್ತ ಪಂಥಗಳ ಸ್ವಾಮಿಯು, ಸಕಲೈಶ್ವರ್ಯಗಳ ಒಡೆಯನು, ಯಜ್ಞಗಳ ಪತಿಯಾದ ಅವನು ತನ್ನ ಇಡೀ ಸೃಷ್ಟಿಯ ಪ್ರತಿಯೊಂದರ ಭೋಕ್ತಾರ ಭಗವಂತನು ಪರಮಪುರುಷನೇ ಅಲ್ಲದೆ ಅವನು ಸದಾ ತನ್ನ ದಿವ್ಯ ಪ್ರೇಮ ಸೇವೆಯಲ್ಲಿ ನಿರತರಾಗಿರುವ ಸಮಕ್ಷ ಸಹಚರದಿಂದ ಸುತ್ತುವರಿಯಲ್ಪಟ್ಟಿದ್ದಾನೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿವೇದಾಂತ ಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶ ತಾರಿಣೆ. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ.
ಪ್ರವಾಲ ವೈಢೂರ್ಯ ಮೃಣಾಲ ವರ್ಚಸಃ ಪರಿಸ್ಫುರಾತ್ ಕುಂಡಲ ಮೌಲಿ ಮಾಲಿನಃ ಅವರಲ್ಲಿ ಕೆಲವರು ಮೈಬಣ್ಣ ಹವಳ ಮತ್ತು ವಜ್ರಗಳ ಪ್ರಕಾಶದಂತಿದೆ. ಅವರು ಶರೀರದಲ್ಲಿ ಕಮಲ ಪುಷ್ಪ ಲಾವಣ್ಯದಂತಹ ಹಾರಗಳನ್ನು ಮುಡಿದಿರುತ್ತಾರೆ. ಕೆಲವರು ಕರ್ಣಕುಂಡಲಗಳನ್ನು ಧರಿಸಿರುತ್ತಾರೆ. ಹರಿ ಕೃಷ್ಣ. സോ മുൽപ ബ്രഹ്മദേവ ദാദിന് തൂയര് അവന് മുൽപ ഡിസ്ക്രിപ്ഷൻ കൊറൊന്നുള്ളര് മുറാണി ബൊക്ക കൂടെ നമ്മ അവന് തുദിತ ವೈಕುಂಠ ಲೋಕದ ಜನಕ್ಕೆ ಲೆಂಚ ಉಲ್ಲರು ಬೊಕ್ಕ ವೈಕುಂಠ ಲೋಕದ ದಾದ ಮಾತ ಆಕ್ಟಿವಿಟೀಸ್ ಹಾಕೊಂಡು. ಓಕೆ, ಸೊ ಈವನ್ ಭಗವದ್ಗೀತಾಡ್ಲ ಭಗವಂತ ವೈಕುಂಠ ಲೋಕದ ಬಗ್ಗೆ ತನ್ನ ಆಧ್ಯಾತ್ಮಿಕ ಲೋಕದ ಬಗ್ಗೆ ಪನ್ಪೇರು ದಾದ ಅಂತ ಪನ್ಪೇರು ಭಗವದ್ಗೀತಾಡ್ ಎಂಚ ಉಂಡಿಗೆ ಯಾರನ್ನ ಆಧ್ಯಾತ್ಮಿಕ ಲೋಕ ತದ್ಭಾಸಯತೆ ಸೂರ್ಯ ಎಂಚ ಉಂಡವು ಸೂರ್ಯ ಚಂದ್ರ ತದ್ಭಾಸಯತೆ ಸೂರ್ಯೋ ನಾಶ ಶಾಂಕುನ ಪಾವಕ ಯದ್ಗತ್ವಾನ ನಿವರ್ತಂತೆ ತದ್ಧಾಮ ಪರಮಮ್ಮ ಪರಂ ಧಾಮ ಎಂಚ ಉಂಡು ಅಂದ್ ಭಗವಂತ ಎಕ್ಸ್ಪ್ಲೇನ್ ಮಾಡ್ಪೇರ್. ಅವೇ ಅತ್ತು ಇವನ್ ಬೇತೆ ಬೇತೆ ಒಂಜಿ ಶ್ಲೋಕಡ್ ಭಗವಂತ ಪನ್ಪೇರ್ ಅಲ್ಪ ಅಕ್ಷರ ಅಕ್ಷರ ದಾದ್ ಪಂಡದಾದ ಅಕ್ಷರ ಪಂಡೆ ಎಂಚಿನ ಅಂದೇರೆ ಗೊತ್ತುಂಡ ಅಕ್ಷರ ಪಂಡ ನಾಶಾಪಿನ ಅಕ್ಷರ ಪಂಡ ನಾಶ. ಸೊ ಆಧ್ಯಾತ್ಮಿಕ ಜಗತ್ ದಾದ ಅಂತ ಪಂತೇರ್ ಭಗವಂತ 15th ಎಸ್. ಸೊ ನಾಶ ಆವಂದಿನ ಅವು ಜಗತ್ ಅಂದ ಭಗವಂತ 18ನೇ ಅಧ್ಯಾಯಡ್ಲ 6 ಇತ ಬಗ್ಗೆ ಪಂತೇರ್. ಸೊ ಇವನ್ ಬೇತೆ ಬೇತೆ ಚಾಪ್ಟರ್ಡ್ ನಮ್ಮ ತೂಲಿ ಭಗವದ್ಗೀತಾಡ್ ಭಗವಂತ ತನ್ನ ಆಧ್ಯಾತ್ಮಿಕ ಲೋಕದ ಬಗ್ಗೆ ಜಾಸ್ತಿ ಪಾದರೊಂದುಲ್ಲೇರ ಪಂಡ. ಇವನ್ 7th ಚಾಪ್ಟರ್ಡ್ಲ ಆಯ್ತ ಬಗ್ಗೆ ಪಂಡರ್. ಇವನ್ 13th ಚಾಪ್ಟರ್ಡ್ಲ ಭಗವಂತ ಜ್ಞಾನನ್ ಕೊರೊಂದುಲ್ಲೇರ. ಫಸ್ಟ್ ಗ ಒಂದು ಭೌತಿಕ ಜಗತ್ತದ ಬಗ್ಗೆ ಪಂಡೇರ್. ಬೊಕ್ಕದಾದನ್ ಪನ್ಪೇರ್ ಇವನ್ 8th ಚಾಪ್ಟರ್ಡ್ ಕರೆಕ್ಟ್ 8th ಚಾಪ್ಟರ್ಡ್ ಆರ್ ಪನ್ಪೇರ್ ಅಂಚಿನಲ ಒಂಜಿ ಲೋಕ ಉಂಡು. ಸೊ ಆರ್ ಫಸ್ಟ್ ಗ ಭೌತಿಕ ಲೋಕದ ಬಗ್ಗೆ 7ನೇ ಅಧ್ಯಾಯಡ್ಲ ಆರ್ ಪನ್ಪೇರ್ ಮಮೈವಾಂಶೋ ಜೀವಲೋಕೆ ಜೀವಭೂತ ಸನಾತನ ಮನಶಾಣಿ ಇಂದ್ರಿಯಾಣಿ ಪ್ರಕೃತಿ ಸ್ಥಾನಿ ಕರ್ಷತಿ. ಅವು 15th ಚಾಪ್ಟರ್ಡ್ ಆರ್ ಪನ್ಪೇರ್ ಆಯ್ತ ಬೊಕ್ಕೆ 7th ಚಾಪ್ಟರ್ಡ್ಲ ಭಗವಂತ ಪನ್ಪೇರ್ ಎಂಚ ಒಂದು ಭೌತಿಕ ಜಗತ್ ಆತಂಡ್. ಭೌತಿಕ ಜಗತ್ತಡ್ ದಾದ ಮಾತ ಮೇನ್ ಇಂಗ್ರೀಡಿಯೆಂಟ್ಸ್ ಭೌತಿಕ ಜಗತ್ ಪಂಚಭೂತ ಹೋಗ್ ಮಾತಾವ್ ಭೂಮಿ ನೀರು ನೀರು ಗಾಳಿ ಆಕಾಶ ಬೊಕ್ಕ ಮುಜ್ಜಿ ಸೂಕ್ಷ್ಮ ಸೂಕ್ಷ್ಮ ಶರೀರ ದಾದ ಮಾತಾವ್ ಮನಸ್ಸು ಬುದ್ಧಿ ಅಹಂಕಾರ. ಓಕೆ, ಬೊಕ್ಕ ಮೂಜಿ ಮೇಯ್ನ್ ಬಲ್ವು ನಮ್ಮ ಕಟ್ಟು ದೀಪುನ ಸತ್ವ ರಜಸ್ ತಮಸ್ ತ್ರಿಗುಣ. ಸೊ ಭಗವಂತ ಪಂಪೇರ್ ಒಂದು ಭೌತಿಕ ಜಗತ್ತಡ್ ಒಂದು ಮಾತ ಉಂಡು ರೈಟ್. ಬೊಕ್ಕ ಆರ್ ಪನ್ಪೇರ್ ಆರ್ನ ಒಂಜಿ ಅಂಶ ಎಂಚ ಉಂಡುಗೆ ಒಂದು ಭೌತಿಕ ಜಗತ್ತಡ್ ರೈಟ್. ಇನ್ಫೀರಿಯರ್ ಎನರ್ಜಿ, ಸುಪೀರಿಯರ್ ಎನರ್ಜಿ ರೈಟ್. ಅಷ್ಟಧಾತುದಾದ ಉಂಡು ಭಗವಂತನ ಎಡ್ಮ ಒಂಜಿ ಪಂಚಮಹಾಭೂತ ಬೊಕ್ಕ ಮನಸ್ಸು ಬುದ್ಧಿ ಅಹಂಕಾರ ಭಗವಂತನ ಎನರ್ಜಿ ಸೌಲ ಬೊಕ್ಕ ಆತ್ಮಲ ಭಗವಂತನ ಎನರ್ಜೀಸ್ ಕರೆಕ್ಟ್. ಸೊ ಒಂದು ಮಾತ ಆರು ಪಂದಿ ಬೊಕ್ಕ ಲಾಸ್ಟ್ ಆರ್ ಪನ್ಪೇರ್ ನೆನಂಜಿ ಒಂಜಿ ಲೋಕ ಉಂಡು ಒಲ್ಪ ಮಾತೆರ್ಲ ಅಕ್ಷರ ಏರೆಗ್ಲ ಮೃತ್ಯು ಪನ್ಪಿನ ಇಜ್ಜಿ ಓ ಲೋಕ ಅವು ಭಗವಂತದ ಒಯ್ತ ಬಗ್ಗೆ ಪನೊಂದುಲ್ಲೇರ ಆಧ್ಯಾತ್ಮಿಕ ಲೋಕ. ಆಧ್ಯಾತ್ಮಿಕ ಲೋಕ ಬೊಕ್ಕ ಅವು ಆಧ್ಯಾತ್ಮಿಕ ಲೋಕದ ಬಗ್ಗೆ ಭಗವಂತ ಜಾಸ್ತಿ ಎಕ್ಸ್ಪ್ಲೇನ್ ಮಲ್ಪೇರ್. ಎಂಚ ಆಧ್ಯಾತ್ಮಿಕ ಲೋಕಡ್ ದಾದ ಮಾತ ಒಪ್ಕೊಂಡು ಅಂದ್ ಕರೆಕ್ಟ್. ಆರೆಗ್ 8th ಚಾಪ್ಟರ್ಡ್ ನಮ್ಮ ಮೃತ್ಯುದ ಸಮಯಡ್ ಎಂಚ ಭಗವಂತಗ್ ನೆನಪ್ ಮಲ್ತ ಭಗವಂತನ ಧಾಮಗ ಪೋಲಿ
ರೈಟ್. ಭಗವಂತ ಪನ್ಪೆರ್ ಆ ಬ್ರಹ್ಮ ಭುವನಾರ್ ಲೋಕ ಪುನರಾವರ್ತಿ ನೋಡ್ಜುನ. ಈವನ್ ಈ ಬ್ರಹ್ಮನ ಲೋಕಕ್ಕೂ ಯಾನ್ ಜಾಸ್ತಿ ಪುಣ್ಯನ್ ಗೆತ್ತೊಂದು ಯಾನ್ ಬ್ರಹ್ಮನ ಲೋಕಕ್ ಪೋಪೆ ಅಂದ್ ಪಂಡಲ ಅಲ್ಪ ಇರೇಗ ದಾದಾಂಡಲ ಯೂಸ್ ಉಂಡ ಬ್ರಹ್ಮನ ಲೋಕಗ್ ಪೋದುಲ ಕುಡವರ ಒಯ್ಕ್ ಬರೋಡ್ ನಮ ಜನ್ಮ ಮೃತ್ಯು ಜರ ಆ ಬ್ರಹ್ಮ ಭುವನ ಲೋಕ ಪುನರಾವರ್ತಿ ನೋಚಿನ ಕುಡವರ ಈ ಜನ್ಮನ ಗೆತನೋಡ ಪುಂಡ ಅರ್ಜುನ ದಾಲ ಪ್ರಯೋಜನ ಇಜ್ಜಿ. ಸೊ ಆರ್ ಎಡ್ಮನೆತ್ತ ಅಧ್ಯಾಯಡ್ ದುಂಬು ಆರ್ ಸ್ಪೆಷಲಿ ಮುಲ್ಪ ಆರ್ ಪನ್ಪೆರ ಯೆಟ್ ದೇರ್ ಇಸ್ ಅನದರ್ ಪರಸ್ತಸ್ಮಾಸ್ತು ಭಾವನ್ಯೋ ಅವ್ಯಕ್ತೋ ಅವ್ಯಕ್ತ ಸನಾತನಃ. ಎಂಚ ಉಂಡುಗೆ ಭಗವಂತನ ಧಾಮ ಅವ್ಯಕ್ತೋ ಅವ್ಯಕ್ತ ಸನಾತನಃ ಪಂಡ ಎಂಚಿನ ಅರ್ಥ. ಅವ್ಯಕ್ತ ಪಂಡ ಎಂಚಿನ ಇದೇ ಗೊತ್ತುಂಡು. ಅವ್ಯಕ್ತ ಪ್ರತಿಯೊಂಜಿ ಸೆಂಟೆನ್ಸ್ಡ್ ಭಗವಂತ ಪನೊಂದುಲ್ಲೆ ರೇಡ್ಮನೆತ್ತ ಅಧ್ಯಾಯಡ್ ಇರುವನೆತ್ತ ಶ್ಲೋಕಡ್ ಪರಸ್ ತಸ್ಮಾಸ್ತು ಭಾವನ್ಯೋ ಪರ ಪರ ಅಪರ. ಪರ ಪಂಡ ಎಂಚಿನ ಶ್ರೇಷ್ಠವಾಯಿನ ಶಕ್ತಿ ಶ್ರೇಷ್ಠವಾಯಿನ ಶಕ್ತಿ और ಪರ ಪಂಡ ಆಧ್ಯಾತ್ಮಿಕ. ಅಪರ ಪಂಡ ಭೌತಿಕ. ಸೊ ಪರ ತಸ್ಮಾತ್ ಭಾವನ್ಯೋ ಅವ್ಯಕ್ತೋ ಅವ್ಯಕ್ತ ಚೇತಸಃ ಅವ್ಯಕ್ತೋ ಅವ್ಯಕ್ತ ಸನಾತನಃ. ಸನಾತನ ಪಂಡೆಂಚಿನ ಶಾಶ್ವತವಾದಿನ. ಯಾಸ ಸರ್ವೇಷು ಭೂತೇಷು ನಾಸ್ತಿಸ್ತು ನ ವಿನಶ್ಯತಿ ವಿನಾಶ ಆಪುಜಿ. ಭಗವಂತ ಎಟ್ ಆರ್ ಪನೊಂದುಲ್ಲೆರ ಆರು ಓಪನ್ ಆದ್ ಪನೊಂದಿಜ್ಜಿದಾದ ಅಂದ್ ಆರ್ ಪನೊಂದುಲ್ಲೆರ ಒಂದು ಭೌತಿಕನ್ನು ಬುಡ್ದು ನೆಟ್ಟಿಡ್ದಲ ಭೌತಿಕಡ್ದಲ ಮಿತ್ತು ಒಂಜಿ ಶಕ್ತಿ ಉಂಡು. ಓವು ಏಪಲ ಮಾತರ್ನಲ ಕಣ್ಣದ ಎದುರು ಮಾತರಿಗ್ಲ ತೋಜುಚಿ ಅವು ಅವ್ಯಕ್ತ ಪಂಡ ನಮ್ಮ ಭೌತಿಕ ಜಗತ್ತಿಗೆ ಅವ್ಯಕ್ತ ಆಪುಜಿ. ಭೌತಿಕ ಜಗತ್ತಿಗ ಅವು ಅವ್ಯಕ್ತ ಪಂಡ ಭೌತಿಕ ನೆಟ್ಟಿಡ್ದು ನಮ್ಮ ತುವರ ಆಪುಜಿ ಅವ್ಯಕ್ತ ಬೊಕ್ಕಾವ್ ಸನಾತನವಾತಿನ ಅಲ್ಪ ಏಪಲ ವಿನಶ್ಯತಿ ನಾ ವಿನಶ್ಯತಿ ಅಲ್ಪ ವಿನಾಶ ಆಪುಜಿ ಅಂದ ಪನೊಂದುಲ್ಲೆರ ದಾದವ್ ಆತ್ಮ. ಬಟ್ ಆರ್ ಒಂಜ್ ಲೋಕದ ಬಗ್ಗೆ ಪನೊಂದುಲ್ಲೆರ್ ಭೌತಿಕ ಲೋಕದ ಬಗ್ಗೆ ಪಂದಾಯ್ ಬೊಕ್ಕ ಸುಪೀರಿಯರ್ ದಾದವ್ ಆರ್ ಅವೇ ಒಂಜಿ ದುಂಬುದ ಚಾಪ್ಟರ್ ಆರ್ ಪನ್ಪೆರ ಮಸ್ತ್ ಆಧ್ಯಾತ್ಮಿಕ ಜಗತ್ತದ ಬಗ್ಗೆ ಡಿಸ್ಕ್ರಿಪ್ಷನ್ ಕೊಡೋಂತಾರೆ. ಓಕೆ ನಮ್ಮ ಬೇತೆ ಬೇತೆ ಶ್ಲೋಕಡ್ ತೂಯ ಎಂಥ ಭಗವಂತ ಎಸ್ ಮ್ಯೂಟ್ ಮಾಡ್ಕೊಳ. ಓಕೆ ಭಗವಂತ ಎಂಚ ಬೇತೆ ಬೇತೆ ಶ್ಲೋಕಡ್ ಆತ್ಮದ ಬಗ್ಗೆ ಡಿಸ್ಕ್ರಿಪ್ಷನ್ ಕೊರ್ಪೇರ್ ಕರೆಕ್ಟ್. ಬೊಕ್ಕ ಆಧ್ಯಾತ್ಮಿಕ ಲೋಕದ ಬಗ್ಗೆ ಡಿಸ್ಕ್ರಿಪ್ಷನ್ ಕೊರ್ಪೇರ್. ಬೊಕ್ಕ ಆಧ್ಯಾತ್ಮಿಕ ಶಕ್ತಿದ ಬಗ್ಗೆ ಡಿಸ್ಕ್ರಿಪ್ಷನ್ ಕೊರ್ಪೇರ್. ಟ್ರಾನ್ಸ್ಜೆಂಟಲ್ ಆಕ್ಟಿವಿಟೀಸ್ ಆಸ್ಟಿರಿಟಿ ಅವ್ ಮಾತ ದಾಯೆಗ್ ನೆತ್ತ ಬಗ್ಗೆ ಭಗವಂತ ಪನೊಂದುಲ್ಲೆರ್ ನಿಕುಲು ಪಾತ ಅಡೆ ಬರ್ಪು ನಂಜಾವೋಡು. ಓಕೆ ಎಸ್ ಬೇತೆ ಇಂಪರ್ಸನಲಿಸ್ಟ್ ತುಂಬಾ ಜನ ಇರ್ತಾರೆ. ಅವರು ಫಾರ್ಮ್ ನಂಬುದಿಲ್ಲಲ್ಲ ಆವಾಗ, ಅದಕ್ಕೋಸ್ಕರ ಪ್ರತಿಯೊಂದು ಡೀಟೇಲ್ ಅಲ್ಲಿ ಕೊಡ್ತಾರೆ. ವೆರಿ ಗುಡ್. ಎಸ್ ವೆರಿ ನೈಸ್. ಸೊ ಮಾತಾಜಿ ಪನೊಂದುಲ್ಲರಿ ಇಂಪರ್ಸನಲಿಸ್ಟ್ ಪಂಡ ನಿರಾಕಾರವಾದಿ ನಕ್ಲೆಗೊಂದು ಇನ್ಫಾರ್ಮೇಶನ್ ಕೊರೊಂದುಲ್ಲೇರ್ಗೆ ಭಗವಂತ ದಾದ ಇನ್ಫಾರ್ಮೇಶನ್ ಕೊರೊಂದುಲ್ಲೇರ್ ಎರಡಲ ಪನ್ಪರ ದಾಯಿಗ್ ನಿರಾಕಾರವಾದಿ ನಕ್ಲೆಗೊಂದು ಆನ್ಸರ್. ಆರು ಭಗವಂತ ನಿರಾಕಾರ ಅಂದ್ ಪನೊಂದುಲ್ಲೇರ್ ಅಕ್ಲೆಗ್ ಒಂದು ಆನ್ಸರ್ಗೆ ಎಂಚ ಆನ್ಸರ್ ಭಗವಂತನ ಆಧ್ಯಾತ್ಮಿಕ ಲೋಕದ ಬಗ್ಗೆ ಪನ್ನಾಗ ಅಕ್ಲೆಗೊಂಜಿ ಆಪೋಸಿಟ್ ಆನ್ಸರ್. ಭಗವಂತಗ ಆಕಾರ ಉಂಡು ಪಂದ್ ಎಂಚ ಪನೊಲಿ ದೇವರಿಗೆ ಏನು ಇಲ್ಲ, ಅದಿಲ್ಲ ಇದಿಲ್ಲ ಯಾವ್ದು ಇಲ್ಲ ಹೇಳ್ತಾರೆ. ಸೊ ಆಧ್ಯಾತ್ಮಿಕ ಲೋಕದ ಬಗ್ಗೆ ಹೇಳುವಾಗ ಎಂತ ಆನ್ಸರ್ ಅದು? ವಾಟ್ ಆನ್ಸರ್ ಯು ಕ್ಯಾನ್ ಗಿವ್? ಆಧ್ಯಾತ್ಮಿಕ ಲೋಕ ಎಂಚ ಉಂಡು ಇತ್ತೆ ನಮ್ಮಂತು ಭಾಗವತಂ ಶ್ಲೋಕಡ್ ಎಲ್ಲ ಇದೆ ಸ್ಪಿರಿಚುವಲ್ ಅಲ್ಲಿ. ವೆರೈಟೀಸ್ ಕರೆಕ್ಟ್.
ವೆರೈಟಿ ತುಲೆ ಆ ನಿರಾಕಾರವಾದಿನಕ್ಲೆಗ್ ಒಂಜಿ ಅಕಲ್ ಮಾತೆಲ್ಲ ಮಾಯಾ ಅಂದ್ ಪನ್ಪೇರ್. ಓಕೆ, ನಿರಾಕಾರವಾದಿನಕಲ್ ಪಂಡ ಅವೇ ಭಗವಂತಲ ಮಾಯಾಗೆ ಭಗವಂತ ಒಂದು ಭೌತಿಕ ಜಗತ್ತಡ. ಸೊ ಮುಲ್ಪ ಪ್ರಭುಪಾದ್ಲ ಬರತ್ತೇರ್ ದಾದ ಅಂದ ಕೆಲವ್ರು ಪನ್ಪೇರ್ ಬ್ರಹ್ಮನಿಡ್ದು ಕೃಷ್ಣ ಬರೋಂದುಲ್ಲೇರ್. ಸರಿಯಾ ತಪ್ಪು? ಬ್ರಹ್ಮನ್ ಜ್ಯೋತಿಡ್ದು ಕೃಷ್ಣ ಬರೋಂದುಲ್ಲೇರ್. ಅಕಲ್ ಎಂಚ ಪನ್ಪೇರ್ ಪಂಡ ಆಕ್ಚುಲಿ ಅವ್ ತಪ್ಪು. ಸೊ ಅಕಲ್ ಎಂಚ ಪನ್ನೊಂದುಲ್ಲೇರ್ ಪಂಡ ಮಾಯಾವಾದ ಆರ್ ಮಾಯಾವಾದ ಆರ್ ಶೂನ್ಯವಾದ ಅತ್ ಮಾಯಾವಾದ ಆರ್ ನಿರಾಕಾರವಾದಿನಕಲ್ ಭಗವಂತ ದುಂಬು ನಿರಾಕಾರ ಇತ್ತರ್ಗೆ ಬೊಕ್ಕ ಅಕ್ಲೆ ಅರಿಗ ಆಕಾರ ತಿಕ್ಕೊಂಡೊಂದು ಭೌತಿಕ ಜಗತ್ ಬತ್ತಿ ಬೊಕ್ಕ ಅವು ಆಕಾರಲ ಮಾಯಾದೇವಿನ ಅಂಡರ್ ಉಂಡು ಅಂದ್ ಪನ್ನೊಂದುಲ್ಲೇರು. ಸರಿಯಾ? ಭಗವಂತನ ಆಕಾರ ಮಾಯಾನ ಶಕ್ತಿ ಇರ್ದಾತಿನ, ನಮ್ಮ ಆಕಾರ ಮಾಯಾದೇವಿ ಕೊರ್ತಿನ. ಕರೆಕ್ಟ್? ಆತ ನಮಗ್ ಗೊತ್ತುಂಡೆ ಹೆಂಗ ಒಂದು ಶರೀರ ತಿಕ್ಕದಂಡ ಮಾಯಾದೇವಿನ ಒಂಜಿ ಒಂದೆಡ್ದು ಪ್ರಕೃತಿದ ಕಾರಣಡ್ದು. ಭಗವಂತ ಗಂಚ ತಿಕ್ಕದಂಡ ಭಗವಂತನ ಆಕಾರ ಎಂಚ ಸ್ಪಿರಿಚುವಲ್ ಅದು ಶಾಶ್ವತವಾದಿನ ಆಧ್ಯಾತ್ಮಿಕವಾದಿನ ಆಕಾರ ಭಗವಂತನ. ಸೊ ಅಕ್ಲ ಮಾಯಾವಾದಿನ ಅಕ್ಲ ಇಂಪರ್ಸನಲಿಸ್ಟ್ ಅಕ್ಲ ಎಂಚ ಪನ್ಪೇರ್ ಪಂಡ ಭಗವಂತ ನಾರ್ಮಲ್ ಮಂಚಿ ವ್ಯಕ್ತಿ ಲೆಕ್ಕನೆ ಬಟ್ ಅರಡ ಜಾಸ್ತಿ ಶಕ್ತಿ ಉಂಡು ಅಂದ್ ಪನ್ಪೇರ್. ಬಟ್ ಅವ್ ತಪ್ಪು. ಭಗವಂತ ನಾರ್ಮಲ್ ವ್ಯಕ್ತಿ ಅತ್ ಭಗವಂತ ರೈಟ್. ಸೊ ಅವೆನ್ ಬೊಕ್ಕ ಒಂದು ಭೌತಿಕ ಜಗತ್ತಡ್ದ ಆದ ಮಾತ ವೆರೈಟೀಸ್ ಅಕಲ್ ತೂಪೇರ್ ಅವ್ ಮಾತ ಮಾಯಾ ಅಂತ ಪನ್ಪೇರ್. ಸೊ ಅಕಲ್ ನಮ್ಮ ವೈಕುಂಠ ಲೋಕದ ಬಗ್ಗೆ ಪನ್ನಾಗ ಅಲ್ಪಲ ವೆರೈಟಿ ಉಂಡು. ಸೊ ನಮ್ಮ ಇತ್ತೆ ತೂಯ ರೈಟ್ ಅಲ್ಪ ವಜ್ರ ಉಂಡು, ವೈಡೂರ್ಯ ಉಂಡು, ಶೋಕದ್ ತೋಜುವೇರ್ ಮಾತೆರ್ಲ ಅಕಲ್ನ ಉಡುಪು ಎಂಚ ಉಂಡು, ಪೀತಾಂಬರ ರೈಟ್. ಭಗವಂತನ ಮಾತ ಇವನ್ ಲಕ್ಷ್ಮೀ ದೇವಿ ಎಂಚ ತೋಜುವೇರ್, ಆ ರೇತು ಶೋಕ್ ತೋಜುವೇರ್ ಕರೆಕ್ಟ್. ಐತ ಬಗ್ಗೆ ಮಾತ ಮುಲ್ಪ ಡಿಸ್ಕ್ರಿಪ್ಷನ್ ಕೊರ್ತುಂಡು ಭಾಗವತ. ಅಕಲ್ ಅವೆನ್ಲ ಮಾಯಾ ಅಂತ ಗೆತ್ತನ್ವೇರ್ ಬಿಕಾಸ್ ಅಲ್ಪಲ ವೆರೈಟಿ ಉಂಡು. ಸೊ ಒಂದು ಮಾಯಾವಾದ ನಕ್ಲೆಗ್ ಆನ್ಸರ್ ಎಂಚ ಪಂಡ ಒಂದು ಭೌತಿಕ ಜಗತ್ತು ಮಾಯಾ ಶಕ್ತಿ ಇಡ್ದಾತಿನ. ಸೊ ಪ್ರಭುಪಾದ ಒಂದು ರಡ್ಡು ಶ್ಲೋಕ ದುಂಬು ರಾಣಿದ ಶ್ಲೋಕ ಎಂತ ಎಕ್ಸ್ಪ್ಲೇನ್ ಮಲ್ಪರ ಆಯ್ಜವ್ ಅಲ್ಪ ಆರ್ ಪನ್ಪೆರ್ ಅಕಲ್ ಪನ್ಪೆರ್ ಒಂದು ಜಗತ್ ಮಿಥ್ಯಾ. ಕರೆಕ್ಟ್? ಬ್ರಹ್ಮನ್ ಸತ್ಯ ಜಗತ್ ಮಿಥ್ಯಾ ಅಂತ ಪನ್ಪೇರ್. ಪ್ರಭುಪಾದ್ ಪನ್ಪೇರ್ ನೋ, ಬ್ರಹ್ಮನ್ ಸತ್ಯ ಜಗತ್ತುಲ ಸತ್ಯನೇ. ಅಂಡ ಹೌ ಇಸ್ ದಟ್? 1 second. ಎಸ್. ಸೊ ಮುಲ್ಪ ಆಧ್ಯಾತ್ಮಿಕ ಜಗತ್ತಿಗೆ ದಾಯಿಗ್ ಒಂದು ಆನ್ಸರ್ ಪಂಡ ಅಕಲ್ ದಾಯಿಗಂಚ ಪನ್ನೊಂದುಲೇರು ಬಿಕಾಸ್ ಮಾಯಾ ಶಕ್ತಿ ಅಂದ್ ತುಲೆ ಅಕಲ್ ಪನ್ಪೆ ಜಗತ್ ಮಿಥ್ಯ ಅಂದ್. ಬಟ್ ಜಗತ್ ಮಿಥ್ಯಾನ ನಮ್ಮ ತೂ ಒಂದುಲ್ಲ ವಿ ಆರ್ ಲಿವಿಂಗ್ ಹಿಯರ್ ಅವ್ ಮಿಥ್ಯ ಆತ್ ಬಟ್ ಟೆಂಪರರಿ ಅಶಾಶ್ವತ. ಆಧ್ಯಾತ್ಮಿಕ ಜಗತ್ ಶಾಶ್ವತ. ಕರೆಕ್ಟ್? ಸೊ ಮುಲ್ಪ ನಮ್ಮ ತೂ ಒಲಿ ಭಗವಂತ ಮುಲ್ಪ ಮಿಥ್ಯ ಅಖಿಲೆಗ್ ಮಿಥ್ಯ ಅಂಡಲ ಅವ್ ಅಶಾಶ್ವತವಾದಿನ. ಪ್ರಭುಪಾದ್ ಪನ್ಪೆರ್ ಕೆಲವು ಸರ್ತಿ ನಮಕ್ ರೋಡ್ ಪೋನಾಗ ಒಂಜಿ ಬಲ್ಲು ಬೂರ್ದುಕೊಂಡು ಅಂಡ್ ಅವ್ ಬಲ್ಲು ನಮಕ್ ಉಚ್ಚುದ ಲೆಕ್ಕ ತೋಜುಂಡು ಅಂಡ್ ಅವ್ ಉಚ್ಚುನ ಅವ್ ಬಲ್ಲು. ಕರೆಕ್ಟ್? ಸಮಟೈಮ್ಸ್ ನಮ್ಮ ಐಕೋಸ್ಕರ ನಮ್ಮ ಕಣ್ಣು ಸಮ ಇಜ್ಜಿ ಮಾತಾಡಲ್ಲ ಬಿಕಾಸ್ ಇಲ್ಯೂಷನ್ ಮಾಯಾಶಕ್ತಿ ಕ್ರಿಯೇಟ್ ಮಲ್ಪುಂಡು ಮನಸ್ಸಡಿತಿನ ನಮ್ಮ ಕಣ್ಣಿಗೆ ತೋಜುಂಡು. ಕರೆಕ್ಟ್? ಸೊ ಬಲ್ಲು ಬೂರ್ಂಡ ನಮಕ್ ಉಚ್ಚು ಲೆಕ್ಕ ತೋಜುಂಡವ್ ಬಟ್ ಉಚ್ಚು ಅತ್ ಅದ್ ನಮಕ್ ಕನ್ಫರ್ಮ್ ಉಂಡು. ಬಟ್ ಉಚ್ಚು ಪನ್ಪಿನ ಪ್ರಾಣಿ ಉಂಡ? ದರ್ ಇಸ್ ಅ ಸ್ನೇಕ್. ಕರೆಕ್ಟ್? ಬಲ್ಲು ಪನ್ಪಿನ ವಸ್ತು ಉಂಡು? ಬಟ್ ಒಂದು ರಡ್ಲ ಉಂಡು ಐಕೋಸ್ಕರ ನಮಕ್ ಉಚ್ಚು ಬಲ್ಲು ಉಚ್ಚುದ ಲೆಕ್ಕ ತೋಜೊಂದುಂಡು ಬಿಕಾಸ್ ವಿ ಹ್ಯಾವ್ ಸೀನ್ ನಮ್ಮ ಉಚ್ಚುನ್ ತೂಲ
ನಮ್ಮ ಉಚ್ಚನ್ ತೂತ ಐಕೋಸ್ಕರ ಅವು ಬಲ್ಲು ಉಚ್ಚದ ಲೆಕ್ಕ ತೋಜೊಂದುಂಡು. ಅಂಚನೆ ಪ್ರಭುಪಾತ್ ಪನ್ಪೇರು ಒಂದು ಸೇಮ್ ಅನಾಲಜಿ ಪ್ರಭುಪಾತ್ ಕೊರಪೇರ್ ಎಕ್ಸಾಂಪಲ್ ಆಯ್ ಪನ್ಪೇರು ನಮ್ಮ ಆಧ್ಯಾತ್ಮಿಕ ಲೋಕನ್ ತೂತ ಐಕೋಸ್ಕರ ನಮ್ಮ ಇತ್ತೆ ನಮ್ಮ ಆಧ್ಯಾತ್ಮಿಕ ಲೋಕಡ್ದು ಬತ್ತಿನ ಕರೆಕ್ಟ್ ನಮ್ಮ ಮಾತಾ ಆಧ್ಯಾತ್ಮಿಕ. ಸೊ ನಮ್ಮ ಆಧ್ಯಾತ್ಮಿಕ ಲೋಕಡ್ದು ಬತ್ತಿನ ಎಂಚ ಪಂಡ ಇತ್ತ ಭೌತಿಕ ಲೋಕನ್ಲ ನಮ್ಮ ಆಧ್ಯಾತ್ಮಿಕ ಎನ್ನೊಂದುಲ್ಲ ಬಟ್ ಒಂದು ಆಧ್ಯಾತ್ಮಿಕ ಲೋಕ ಅತ್ತ. ನಮಕ್ ಕೆಲವು ಸರ್ತಿ ಐಕೋಸ್ಕರ ನಮ್ಮ ಕೆಲವು ಸರ್ತಿ ಕೈಕ್ ಮಾತ ಕಟ್ಟಾನಾಗ ನಮಕ್ ಶಾಕ್ ಹಾಪುಂಡು ಅವ್ರ ಮಂಡೆ ಕಟ್ಟಾನಾಗ ನಮಕ್ ತೂರ ಆಪುಜಿ ಅಸಹ್ಯ ಹಾಪುಂಡು. ಬಿಕಾಸ್ ಆಧ್ಯಾತ್ಮಿಕ ಲೋಕಡ್ ಅವು ಮಾತ ದಾಲೆಜ್. ಆಧ್ಯಾತ್ಮಿಕ ಲೋಕಡ್ ಪ್ರತಿ ಒಂಜಿ ಬಾಡಿ ಪಾರ್ಟ್ ದಾದೊಂಡು ಶಾಶ್ವತವಾದನ ಮೊಕ್ಕ ಆಲ್ವೇಸ್ ಸ್ಪಿರಿಚುವಲ್. ಅಲ್ಪ ಕೈ ಕಟ್ಟಾಂಡ ಕೈ ಕಟ್ಟಾಪುಜಿ ಜಸ್ಟ್ ಗಾಯ ಲೆಕ್ಕ ತಾಗುಂಡು ಬಟ್ ಅಲ್ಪ ಗಾಯ ಲೆಜ್ಜಿ ಬ್ಲಡ್ ಲೆಜ್ಜಿ ದಾಲೆಜ್ಜಿ ಆಧ್ಯಾತ್ಮಿಕ ಲೋಕಡ್. ಮುಲ್ಪ ಗಾಯ ಅನ್ನಾಗ ನಮಗ್ ಬ್ಲಡ್ ತೂನಾಗ ನಮಗ್ ಪೋಡಿಗೆ ಹಾಕೊಂಡು. ಬಿಕಾಸ್ ನಮ್ಮ ದುಂಬುಡ್ದು ಆಧ್ಯಾತ್ಮಿಕ ಲೋಕಡ್ ಅಂಚಿನ ಸೀನೆ ತೂದಿತ್ತಜ ಮುಲ್ಪ ಮುಲ್ಪ ನಮಗ್ ತೂನಾಗ ನಮಗ್ ಶಾಕ್ ಹಾಕೊಂಡು ಕರೆಕ್ಟ್. ಸೊ ದಟ್ ಇಸ್ ನಮ್ಮ ಮುಲ್ಪ ಆಧ್ಯಾತ್ಮಿಕ ಬೊಕ ಭೌತಿಕ. ಬಿಕಾಸ್ ನಮ್ಮ ಆಧ್ಯಾತ್ಮಿಕ ಲೋಕಡ್ದೇ ಬೈದ ನಮ್ಮ ಇನ್ನೊಂದಿಲ್ಲ ಒಂದು ಲೋಕಲ ಆಧ್ಯಾತ್ಮಿಕ ಅಂತ ಬಟ್ ಒಂದು ಲೋಕ ಆಧ್ಯಾತ್ಮಿಕ ಅದ್ ಭೌತಿಕ. ಐಕೋಸ್ಕರ ಮುಲ್ಪ ಗಡಿಗೊರ ದುಃಖ ಬಂದಾಗ ನಮಕ್ ಆಶ್ಚರ್ಯ ಹಾಕೊಂಡು ದಾಯಿಗೀತ್ ದುಃಖ ಬರೋಂದುಂಡು ಬಟ್ ದಿಸ್ ಇಸ್ ದುಃಖ ಅಲ್ಲ ಶಾಶ್ವತ. ಬಿಕಾಸ್ ನಮ್ಮ ತುಲೆ ಫಾರ್ ಎಕ್ಸಾಂಪಲ್ ಈ 5 ಸ್ಟಾರ್ ಹೋಟೆಲ್ ಇತ್ತಾರ ರಾತ್ರಿ ಇರುವಂಜಿ ಒಂಜಿ ಗುಡಿಸಲ್ಗು ಬೈತಾರ ರಾತ್ರಿ ಅನ್ನಾಗ ಅಂಡ್ ಎಂಟೈರ್ ಥಿಂಗ್ ಇರ್ನ ಡ್ರೆಸ್ ಚೇಂಜ್ ಆತನ್ ಇನ್ನ ಬಾಡಿ ಚೇಂಜ್ ಆತನ್ ಮಾತ ಚೇಂಜ್ ಆತನ್ ಇರಿಗ್ ಶಾಕ್ ತಾಗುಜವರ. ಇರ್ 5 ಸ್ಟಾರ್ ಇತ್ತಾರ ಸಡನ್ ಅದೇನು ರೋಡ್ ಸೈಡ್ ಬತ್ತೆ ಜೆತ್ತೊಂದುಲ್ಲ ಇರೆಗೆ ಗೊತ್ತುಚಿ ಇದಕ್ ಶಾಕ್ ಆಪುಜ ವರ ದಾದಂದೇನ್ ಮಾರಿ ಇರ್ನ ಬಿಹೇವಿಯರ್ ಸಡನ್ ಚೇಂಜ್ ಆಪುಂಡ ಇಜ್ಜಿ ಇರೆ ಕೂಡ ಅವರ 5 ಸ್ಟಾರ್ ದನಿ ಇರ್ 5 ಸ್ಟಾರ್ ಹೋಟೆಲ್ ಡುಪುನಾಗ 7 ಗಂಟೆ ಲಕ್ಕೊಂದಿತ್ತಾರ ಅಂಚ ಎಂಚ ಇರ್ನ ಒಂಚಿ ದಿನಚರ್ಯ ಅಂಚ ಇತ್ತಂಡ್. ಸೊ ಸಡನ್ ಅದ್ ಮುಲ್ಪ ಬಂದಾಗ ಇರಿಗ್ ಚೇಂಜ್ ಮಲ್ಪರ ಆಪುಜಿ ಅವ್ರ ಐತನೇ ನೆನಪ್ ಬರೋಂದಪ್ಪು ಅವ್ರ ಐತ ಲೆಕ್ಕನೆ ನಮ್ಮ ಬಿಹೇವ್ ಮಲ್ತೊಂದಪ್ಪ. ಸಿಮಿಲರ್ಲಿ ನಮ್ಮ ಆಧ್ಯಾತ್ಮಿಕ ಲೋಕಡೆ ಇತ್ತ ಸಡನ್ ಆದ ಮುಲ್ಪ ನಮ್ಮ ಡಿಸೈರ್ ನಮ್ಮ ಇಚ್ಛೆ ಬತ್ತಿ ಕೂಡ್ಲೆ ಮಾಯಾದೇವಿ ನಮಕ್ ಭೌತಿಕ ಜಗತ್ತಡ್ ಪಾಡ್ಯರ್ ಆಲ್ಮೋಸ್ಟ್ ಸೇಮ್ ತೋಜುಂಡು. ಕೃಷ್ಣಲ ರಡ್ಡ್ ಕೈಟಿತ್ತೇರು ಮುಲ್ಪಲ ಮಾತೆಲ್ಲ ರಡ್ಡ್ ಕೈಟುಲ್ಲಾರು. ಸೊ ವಿ ಗೆಟ್ ಅಟ್ರಾಕ್ಟೆಡ್ ಟು ಪೀಪಲ್. ನಮ್ಮ ಎನ್ನೊಂದಲ್ಲ ಒಂದು ಕೃಷ್ಣ ಅಂದ್ ಬಟ್ ಒಂದು ಕೃಷ್ಣ ಅತ್ ಕೃಷ್ಣ ಆಧ್ಯಾತ್ಮಿಕ ಲೋಕಡುಲ್ಲಾರು ಬಟ್ ವಿ ಫೀಲ್ ಲೈಕ್ ದಾಟ್ ಬಿಕಾಸ್ ಆಧ್ಯಾತ್ಮಿಕ ಲೋಕ ಗೋಲೋಕ ವೃಂದಾವನ ಮಾತೆಲ್ಲ ರಡ್ಡ್ ಕೈಟುಲ್ಲಾರು ಕರೆಕ್ಟ್. ಸೊ ಅಕ್ಲೇನ ಇಮ್ಯಾಜಿನ್ ಮಲ್ತೆ ನಮ್ಮ ಮುಲ್ಪ ಅಟ್ರಾಕ್ಟ್ ಆಪ ಒಂಜಿ 2 ಜನಕ್ಲೆಗ್ ನಮ್ಮ ಜನಕಲ್ ನಮ್ಮ ಕಮ್ಯುನಿಟಿ ನಮ್ಮ ಒಂದು ಬಟ್ ನಥಿಂಗ್ ವಿ ಶುಡ್ ಗೆಟ್ ಅಟ್ಯಾಚ್ ಟು ಕೃಷ್ಣ. ಅವೇನೊಂದು ಕೃಷ್ಣ ಕಾನ್ಶಿಯಸ್ನೆಸ್ ನಮಕ್ ಕೊರೊಂದುಂಡು. ಇನಿ ನಾನ್ ಬೇಗ ಕ್ಲಾಸ್ ಎಂಡ್ ಮಲ್ತ್ವ. ಓಕೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಎರೆಗಾಂಡಲ ಪ್ರಶ್ನೆ ಉಂಡಾ? ಹರೇ ಕೃಷ್ಣ. ವಾಂಛಾಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯೇವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ. ಅನಂತ ವೈಷ್ಣವ ಕಿ ಜೈ. ಶ್ರೀ ಪ್ರಭುಪಾದ ಜೈ. ಹರೇ ಕೃಷ್ಣ ಮಾತಾಜಿ ಧನ್ಯವಾದ. ಧನ್ಯವಾದ ಮಾತಾಜಿ. ಲೈವ್ ಅನ್ನು ಕ್ಲೋಸ್ ಮಲ್ಪುಲೆ ಲೈವ್ ಅನ್ನು ಕ್ಲೋಸ್ ಕ್ಲಿಕ್ ಮಲ್ತು ಸ್ಟಾಪ್ ಲೈವ್ ಮಲ್ಪುಲೆ. ಹರೇ ಕೃಷ್ಣ.